ಹಾಯ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ಗೆ. ದಾದ ಪಂಡಲಾಂಡ ಯಾನಿತ್ತೆ ಅಂಜಿ ತಿಬರು ಶಿಬರ್ವರೆಗೂ ಬಿದಾಡಿ ಐತೆ ಇಲ್ಲಾರ್ದು ಇಲ್ಲ ತಿದಣ್ಣ ಆದ್ರೆ ಕುಜಲ್ ಪೂರ ಅಂದೆ ಮೀನಾತು ಚಂಡಿ ಮೀನಾದ ಕುಜಲ್ ಪೂರ ತುಲಿ ಚಂಡಿ ಚಂಡಿ ಆದ ಒಂಥರ ತೋಜೊಂದುಂಡು ಬೊಕ ಎಂಕ್ ಮೋಣೆ ಹಳಕ್ಕ ಹಾಳಾದ ಬರ್ತದೆ ಗೊತ್ತುಂಡೆ ತುಲೆ ಪಿಂಪಲ್ ಪೂರ ಒಂದುಂಡು. ಉಷ್ಣ ಅದಂದು ಗೊತ್ತಿಜಿ ಹೀಟ ಅಂದ ಜೀವ ಮೋಸ್ಟ್ಲಿ ಅಂದೆ ಈ ಸೈಡ್ಲ ಉಂಡು ತುಲೆ ದುಂಬು ಪೂರ ಇಜ್ಜನ ಅಂಚ ಇತ್ತ ರಡ್ಡು ಬೂರೊಂದುಂಡು. ಮಂತ್ಲಿ ಟೈಮ್ಡು ಮಾತ್ರ ಬೂರೊಂದು ಇತ್ತಂಡು ಬಟ್ ಇತ್ತೆ ಬೂರೊಂದುಂಡು. ದಾದ ಗೊತ್ತಂದ ಸಂಪೊಂಚು ಮಣ್ಪೊಡು ಬೊಂಡ ಮೀನು ಪರೋಡು ತುಕ ಬೊಕ್ಕ ದಾದ ಪಂಡಂಡ ಎಂಕ್ ಇಂಚಿ ಪೊಂಜಿ ಕೆಡು ಅದು ಇತ್ತಂಡು. ಕೆಡು ಪಂಡ ಅವು ಮಲ್ಲಾಂಡು ಅವು ಮುಲ್ಪ ಮೋಣದಲ್ಲಿ ಪೊಂಜಿ ಇತ್ತಂಡು ಅವು ಪೋಂಡು ಮಲ್ಲ ಅದು ಅವು ಮಸ್ತ್ ಬೇನೆ ಕಟ್ಟಾದು ಬೂರ್ರೆ ಅಂತ ಪಂಡ ತೋಜೋಡು. ಬಟ್ ಅವು ಕಟ್ಟ ಅಪ್ಪನ ತೋಜುನ ಇಜ್ಜಿ ಮಾತೆಲ್ಲ ಪಂಡಿರ ಈಗ ಕುಜಲ್ ಸುಂದೋಡು ಅಂಚಂಚು ಪೂರ ಪಂಡಿರು. ಕೆಲವರು ಪಂಡ್ಪೇರು ಕುಜಲ್ ಸುಂದು ನಾನು ಸಪ್ಟಿ ಕಾಪುನು ಪಂಡ್ಪೇರು ಅಂಚದು ಏನು ದಾಲ ಮಂತಿಜೈಕ್ ಖಾಲಿ ಮಂಜಲ್ ಒಂಜಿ ತಾಗ ಒಂದಿತ್ತು ಮಸ್ತ್ ಬೇನೆ ಪಂಡ ಮಸ್ತ್ ಬೇನೆ ಒಂಜಿ ಡ್ರೆಸ್ ಪೂರ ಪಾಡ್ರೆ ಒಂದಿಜ್ಜನ ಅಂಚ ಪೂರ ಇತ್ತು ಕಿತ್ಕಲ್ ದಟ್ಟತ್ತು ಚೂರು ಇಂಚು ಡೌನ್ ತಿರ್ತು ಸೊಂಟ ಚೂರು ಮಿತ್ತು ಅವು ಬ್ರೇಸಿಯರ್ ಪೂರ ಪಾಣ ಅಂಚಾದು ಐದು ಬೊಕ್ಕ ದಾದ ಬಂಡೆ ಏನೊಂಜಿ ಎಣ್ಣೆ ಅಪ್ಪಗ ತೂಕ ಏನು ಇಂಚ ಬರ್ಪೇನು ಹೆಂಗೆ ಒಂಚೂರು ಕಮ್ಮಿ ಪಂಡ ಅಡೆಗೆ ಪರಕೆ ಪಂಡ ಪೋಪುಣೊಂದು ಕೆಲವೇರು ಪಂಡೇರಿ ಹೆಂಗೆ ಅಂಚದು ಏನು ಎಣ್ಣೆ ಮನಸ್ಸುಡು ಅಂಚದೊಂಜಿ 2 ದಿನ ಅನಾಗ ಐತಾತಿಗೆ ತಾಳ್ಡು ಹೆಂಗೆ ಮಸ್ತ್ ಏನು ಏತು ಬೇಣು ತಿಂತೆ ಪಂಡ ಮಸ್ತ್ ಬೇಣು ತಿಂತೆ ಜನ ಬರೋನುಂಡು ಅಂಚದು ಅಂತಲೇ ಬೊಕ್ಕಂದು ದಾದ ಪಂಡ ಯಾನು ನಾರ್ಮಲ್ ಅದು ಇಂಚ ಬತ್ತದು ಓಪನ್ ರಿಕ್ಷಾ ಅಗತ್ಯ ತಿಕ್ಕುಜಿ ಏರಿ ಫೋನ್ ಮಂತ್ರಳ ಅಗತ್ಯ ಒರಿಯೆಲ್ಲ ತಿಕ್ಕೊಂದು ಉಪ್ಪುಜಿರು ಅಂದೆ ಯಾನು ನಾರ್ಮಲ್ ಒಂದು ಡ್ರೆಸ್ ಪಾಡ್ನೆ ಬಲ ಹೆಚ್ಚುದಲ್ಲೊಂದು ಸ್ಟೈಲಿಶ್ ಅಲ್ಲ ಇಜ್ಜಿ ಖಾಲಿ ಸಿಂಪ್ಲಿ ಅದೇ ಫೋನ್ಲೆ ಬೊಕ್ಕ ಏನು ಅಲ್ಪ ಮೆಗ್ದಿನ ಇಲ್ಲೆಲ್ಲ ಉಂಡು ತೂಕ ಆಂಡ ಪೋಪೆ ಟೈಮ್ ಇತ್ತನಡ ಹೆಜ್ಜಿನ ಸೀದಾ ಬರ್ಪೆ ಸರಿ ಗೈಸ್ ತುಳಿತೆ ಅನ್ನೋ ಮಾರ್ಗಕ್ಕೆ ಮುಟ್ಟಿ ನನ್ನ ಬಸ್ ಈತಂಟೆ ಅಂತ ಗೊತ್ತಿಜ್ಜಿ ತೂಕ ಬಸ್ ಗೊತ್ತಿಪ್ಪ. ಗೈಸ್ ತೂಳೆ ಅನ್ನು ತಿಬರ್ ರೀಚ್ ಆಯ ತೂಳೆ ದೇವಸ್ಥಾನ ತೂಳೆ ನಿಕ್ಲೆ ಪಾತೆರ್ಜಿ ಅನ್ನು ಜಸ್ಟ್ ತುಪ್ಪೋಣಿ ಮಾತ್ರ ಅಲ್ಪ ಪೂಜೆ ಒಂದು ಪಾತ್ರ ಸರಿಯಾ ಪೂಜೆ ಅದಕ್ಕೋಸ್ಕರ ತೂಳೆ